ಕುಂದಾಪುರ ತಾಲೂಕು ಬಸರೂರು ಮುರಕೈ ಕೈತಲ್ ಎಂಬೇಕ್ಮೆಂಟ್ ಕಾಮಗಾರಿ ನಡತೊಂದಿತ್ತದು ನವಯುಗ ಕಂಪನಿದ ಟಿಪ್ಪರ್ ಒಂಜಿ ಎಡ್ತಿದು ಐನೇಡ್ಲ ಹೆಚ್ಚ ಕರೆಂಟ್ ಕಂಬುಲು ಮಗರ್ದು ಗಾಡಿಲಿನ ಸಂಚಾರ ಬಂದೈನ ಸಂಗತಿ ಅಂಗಾರೆ ಬಯ್ಯಗೆ ನಡೆತದಿಲ್ಲ. ಕುಂದಾಪುರ ತಾಲೂಕು ಬಸರೂರು ಮುರುಕೈ ಕೈತಲ್ ಎಂಬೇಕ್ಮೆಂಟ್ ಕಾಮಗಾರಿ ನಡತೊಂದಿತ್ತದು ಅಂಗಾರೆ ಬಯ್ಯಗ ನವಯುಗ ಕಂಪನಿಗೆ ಸೇರ್ನ ಟಿಪ್ಪರ್ ಒಂಜಿ ಮಣ್ಣು ಕನತದು ಪಾಡ್ ನೀಡಿದ ಬೊಕ್ಕ ಟಿಪ್ಪರ್ದ ಮಣ್ಣು ಚಪಡಾಯಿನ ಟ್ರೇ ಜಾಕನು ಚಪಡಾವಂದೆ ಟಿಪ್ಪರ್ ಅನ್ನು ದುಂಬುಕೊನೆ ನೀಡಿದವ್ರ ಕರೆಂಟ್ ಜಂತಿಗೆ ತಾಗದ ಐನೇಡ್ಲ ಹೆಚ್ಚ ಕರೆಂಟ್ ಕಂಬುಲು ಮಗರ್ದಂಡ ಅಂಚಾದ ಅರ್ಧ ಗಂಟೆಡ್ಲ ಹೆಚ್ಚ ಪುರ್ತು ಗಾಡಿಲಿನ ಸಂಚಾರ ಬಂದ್ ಬುರ್ದಿತ್ತಂಡ. ಕುಂದಾಪುರ ಸಂಚಾರಿ ಸ್ಟೇಷನ್ ಪೊಲೀಸರು ಸಂಚಾರ ವ್ಯವಸ್ಥೆ ಮಲ್ತು ಕುರಿಯರು. ಕುಂದಾಪುರ ಬಾಗುಡು ಕರೆಂಟ್ ಸಂಪರ್ಕದ ಅಂತಿನಂಚ ಆದಿತ್ತಂಡ.